ಆಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು, ಕಲ್ಲಾಗು ಕಷ್ಟಗಳ ಮಳೆ ವಿಧಿಸುರಿಯೇ, ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಗೆ, ಎಲ್ಲರೊಳಗೊಂದಾಗು ಮಂಕುತಿಮ್ಮ. ಸೊ ವೆರಿ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ವೃಕ್ಷಿ ತುಳು ಟಾಕ್ಸ್ಗೆ ಮಾತೆರೆಗ್ಲ ಸ್ವಾಗತ. ಸೊ ಗುಡ್ ಮಾರ್ನಿಂಗ್ ಗೈಸ್, ವೆಲ್ಕಮ್ ಟು ದಿ ಚಾನಲ್. ಇಂಜೆಲ್ಲರ ಮಾತೆಲ್ಲ ಹುಷಾರಿದ್ದಾರತ. ಸೊ ಟೈಮ್ ಬರ್ತಿದ್ದೆ ಟೈಮ್ ಬರ್ತಿದ್ದೆ ಆಲ್ರೆಡಿ 7 ಆತಲು. 7 ಮಸ್ತ್ ಲೇಟ್ ಅನ್ಲಕ್ಕಿನ. ಸೊ ಇಲ್ಲ ತಿಂಡಿ ಮಾಡ್ಕೊಳದ. ಸೊ ಐಕದೆ ಅಂಜಲ್ ಬೇಗ ಲಕ್ಕಿ 7 ಹೆಂಗಿತ್ತ ಬೇಗ ದೇವನ ವೇಲೆ ಇಜ್ಜದ ಓಕೆ ನಾನು ಬೇಗ ಲಕ್ಕದು. ಸೊ ಅಂಡಲ್ಲ ಕೊಡೆ ಆಪ್ 7 ಆತಿಸಿನಲ್ಲ 6:45 ಮೋಸ್ಟ್ಲಿ ಪೋಡದ ಒಳ್ಳೆ ಪೂರ ಕಾಲೇಜ್ ಬೇಲೆ ಇವರು ಪೋಡದ ತಿಂಡಿ ಮಾಡಿ ಪೋಡ ಪೋಡು ಎಲ್ಲ ಕೊಡೆ ಹೊಡಿತಿ ಹಾಕಲಿ ಎಲ್ಲ ತಿಂಡಿ ಮಾಡಿ ತೊಡುಚೇರು ತಿಂಡಿಲ್ಲ ತಿಂದು ಹೋಗ್ತೇರು ಎಲ್ಲಕ್ಕಿದ್ದಿಂದ. ಸೊ ಅಂಚದ್ಲ ಕೊಡೆ ಅಂಡು ಇನ್ನು ಡೈಲಿ ವ್ಲಾಗ್ ನಿಗ್ಲೊಟ್ಟಿಗೆ ನಾನು ಶೇರ್ ಮಾಡ್ಕೊಡೋದು ನಿನ್ನೆ. ಸೊ ಅದಕ್ಕೋಸ್ಕರ ಏನು ಕಾಂಟಿನ್ಯೂ ವ್ಲಾಗಿಂಗ್ ಸ್ಟಾರ್ಟ್ ಮಾಡಿದೆ. ಸೊ ಫಸ್ಟ್ ಫ್ರೆಶ್ ಅಪ್ ಬತ್ತೆ ಬೊಕ್ಕೆ ಏನಿಲ್ಲ ನೋಟಿ ತಿಕ್ಕುವ ಗಾಯ್ಸಿದೆ ಚಾಮಲ್ ತುಂಗ. ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಇಂಚೆಲ್ಲರು ಮಾತೆಲ್ಲ ಹುಷಾರುಳ್ಳರು ಬಂದೇನೊಂದಿಲ್ಲ. ಸೊ ಇನ್ನು ಯಾನು ಸಟರ್ಡೇ ವ್ಲಾಗ್ ಮಂತೊಂದಿಲ್ಲ. ಸಟರ್ಡೇ ವ್ಲಾಗ್ ಏನು ಸ್ಪೆಷಲ್ ಪಂಡ ಅಂಚಿತ್ನ ಸ್ಪೆಷಲ್ ದಾಲೆ ಇಜ್ಜಿ ಆಂಡ ಯಾನಿ ಡೈಲಿ ವ್ಲಾಗ್ದ ಬಗ್ಗೆ ಡೈಲಿ ಲೈಫ್ ಏನು ಚೆಪ್ಪುಂಡು ಐತ ಬಗ್ಗೆ ನಿಗ್ಲೊಟ್ಟಿಗೆ ನಾನು ಶೇರ್ ಮಲ್ಪೊಡು ಒಂದೇನೊಂದಿಲ್ಲ. ಸೊ ಡೈಲಿ ಯಾನು ದಿನ ಇಡೀ ಇಂಚಿನ ಮಲ್ಪುವ ಇತ್ತೆ ಎಂತು ಬೇಲೆ ಬುಡಿಯದ. ಸೊ ಡೈಲಿ ಕುತ್ತೊಂದು ಯಾನು ಇನ್ನ ಮಲ್ಪುವೆ ಪೂರವೆನ್ನ ನಿಗಲ್ನೊಟ್ಟಿಗೆ ಯಾನು ಶೇರ್ ಮಲ್ಪುವೆ. ಸೊ ಎನ್ನ ವ್ಲಾಗ್ನ ಎಂಡ್ ಮುಟ್ಟ ತುಲೆ ಬೊಕ್ಕ ಇಂಚಿನ ಪಂಡ ಇನ್ನು ಕಾಂಡ ತಿಂಡಿಗೆ ಯಾನು ಪುಳಿಯೋಗರೆ ಮಲ್ತಿತ್ತ. ಸೊ ಅವೇನು ಕ್ಲಿಪ್ಪನ್ಲ ನಿಗಲ್ನೊಟ್ಟಿಗೆ ಏನಿತ್ತೆ ಶೇರ್ ಮಲ್ಪುವೆ. ಬೊಕ್ಕ ನಮ್ಮನೆ ಸೋನು ವಿನಿಯಾನು ಬುಡ್ತೆ ಕಟ್ಟು ಪಾರ್ದಿಜಿ. ಸೊ ಅಲ್ಲಿ ಕಾಂಡೆ ನೆರ್ದಿತ್ತಾನ ಜೋರು ಮಲ್ತಿತ್ತದೆ ಪಂಡಾಲು ಇಲ್ಲದುಲೆ ಪೂರ ಬತ್ತದು ಪುಚ್ಚದ ಕಿನ್ನೆಲ್ಲೇನು ಪೂರ ಪೋಡ್ಪವನ್ ಹಾಕ್ಲೆ ಪೂರ ಪೋಡ್ಪವನ್ ಪೂರ ಮಲ್ತೊಂದುಲ್ಲಲು. ಸೊ ಐಗೋಸ್ಕರ ಅನ್ನೇರಿಯ ಐಕೆನ ಮಿತ್ತಲೆಗೆ ಗರ್ವ ಪತಿ ರುಚು ತುಲೆ ಕಣ್ಣದು ಬಂದಿಲ್ಲ. ಸನಾ ಬಲ ಇಡೇ ಬಲ ಸಾರಿ ಬಲ ಪಾತೇರುವೆ ಬಲ ಯಾನು ಅಲ್ಲಿ ಸುಮಾರು ಸಾರಿ 1-2-3 ಸಾರಿ ಬತ್ತೋಲೆ ಅಂಡ ಪಾತೆರೆಗೆ ಮೊಕ್ಕೆ ಮಲ್ಪರ ಬತ್ತೋಲ್ಲ ಆಂಡಲ್ಲ ಯಾನು ಅವಾಯ್ಡ್ ಮಲ್ತೆ. ಸೊ ಅದಕ್ಕೋಸ್ಕರ ಅಲ್ಲಿ ಇತ್ತ ಬರೋದು ನಿಜಲ್ಲ ಅಲ್ಪ ಕೂತೊಂದು ಯೋಚನೆ ಅಂತಂದಿಲ್ಲಲು. ಸೊ ಬಲ್ಲಿ ಪಾತೆರ್ಗ ಪಾಪ ನಮ್ಮಪ್ಪನ ಪುನ್ ಪ್ರಾಣಿ ನಕ್ಲೆಗ್ ದಾಲ ಗೊತ್ತಾಪುಜಿ ನಮ್ಮಲ್ಲ ಅವೇನು ಕಂಟಿನ್ಯೂ ಮಲ್ತೊಂಪೋಂಡು ಅವು ನಮ್ಮನ್ನ ತಪ್ಪಾಪು. ಸೊ ಲೆಟ್ಸ್ ಗೋ ಸೋನುಂಡ ಪಾತಿರ್ಗ. ಸೊ ನಿಂಡ ಪಾತಿರ ನಿಜನ ಕೋಪ ಪಾಡಿಯವಲ್ಲ ಅಂತ ಅನ್ಸೊಂದುಂಡು. ಸೊ ಇನಿ ಸೋನು ಒಂಚೂರು ಮೀ ಬೌಡು ಪಂಡಾಲಿನ ಮುಟ್ರೆ ಮಸ್ತ್ ಇಲ್ಲದಾಗಲಿ ಪೂರ ಆಸೆಂಡು ಬಟ್ ಆಲು ಅಲ್ಲ ಮೀಟ್ ಪೂರ ನೋವುಂಡು. ಸೊ ಅಂಚದು ಎಲ್ಲ ಅಲ್ಲಿ ಮುಟ್ಟ ಸೇರ್ಪೌಜೀರು ಇಲ್ಲದುಲೆ ಪೂರ ಬರಿ ಬಿಟ್ಪುಜೀರು ಅಂಚ ಮಲ್ಪೂರಿ ಇಂಕೊ ಬೇಜಾರಾಪು. ಸೊ ಅಂಚದು ಯಾನಲಿಗಿನಿ ಮೀ ಪೌಡರ್ನುಲ್ಲ ಕೇನ್ಬೋಳೆ ಏನಾಳು ಇಚ್ಚ ಗೊತ್ತಿಜ್ಜಿ ಪಣ ಮೇರು ಪನಗನೆ ಮೀ ಪೌಂದಿತ್ತೀನಿ ಅಲ್ಲ ಮೇಲೆ ಸೇರಿದು. ಸೊ ಇನಿ ಟ್ರೈ ಮಲ್ಪುವೆ ಏನು ಹೊರ್ತಿ ಮೀ ಪಾ ಹೆಂಚಾಪುನ್ ತುಕ ಬಟ್ ಅಲ್ಲಿ ಪಂಪು ಮುರ್ಚಿ ಅಲ್ಲಿ ಪಂಡ ಬೊಕಾಲ್ ಕೇನು ಜೋಡು ತುಕ ಶೋನಮ್ಮ ಕೋಪನದೇ ಸುಮ್ಮಂಗರು ಕೋಪನೆಂದ ದೇ ಕೋಪ ಪಡ್ನಿ ದಾದಾಪುನು ಸಾರಿ ದೇ ಸಾರಿ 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 ದೇ ಸಾರಿ ಶುನ್ಮ ಎನ್ನ ನಂಚ ಮಂಪುಜಿರಿಗ ಶೇಕಿಂಗ್ ಕೊಲ್ಲ ಏನು ಶೇಕಿಂಗ್ ಕೊಟ್ಟು ಕಲ್ಪತಿನತ್ತೆ ಶೇಕಿಂಗ್ ಕೊಲ್ಲ ಎಂಕ ಗುಡ್ ಗಲತೀರ ಇದೀಗ ಪೇಶ್ ಮಂತ್ ಮೀ ಪಾಗ ನಮ್ಮ ಬೊಕ ಇಲ್ಲದು ಲೈ ಪೂರ ಜನ ಎಲ್ಲೋ ಮಲ್ಪೇರತ ಈ ಜಿನ್ನೆ ಏರ್ಲ ಇದೀಗ ಎಲ್ಲೋ ಮಲ್ಪುಜಿರತ್ತೆ ಶೋ ನಮ್ಮ ಇದಕ್ಕೆ ಈ ಚಿಚ್ಚಿ ಆತಾರತ ಇದೀಗ ಜೂರು ನಮ್ಮ ಮೀ ಪಾಗ ನಂಗೆ ಫ್ರೆಶ್ ಮಲ್ಪುಡಿ ಇದಕ್ಕೆ ಓಕೆ ಫ್ರೆಶ್ ಮಾಡ್ಬೋಡ ನೀರೇನು ಕಟ್ ಪಾಡು ನೀರು ಮೀ ಪಾರ ಬುಪ್ಪು ಜರತಾ ಬಚಾ ಬಚಾ ನೀ ಬೊಂಗ್ ಬಚಾ ಇದು ಇಂಜ ನಿಜ ಪ್ಲಾನು ಚೇನ್ ಬಚತ್ತ ಅಡಿಗೆ ಬೊಕ ಮೀ ಪಣ್ಣ ನೀರಿಗೆ ಅವಾ ಅವಾ 1 ಮಿನಿಟ್ ಪರ್ಫೆಕ್ಟ್. ಸೊ ಅಲ್ಲಿಂದು ಜೆತ್ತಿನುಂಡು ಅಡಿಗೆ ಕಟ್ ಪಾಡ್ಗ ಬಂದು ಮುರ್ಚಿ ಜೆತ್ತ ಶೈಂದ ಸೌಂಡ್ ಕೇಂದಾಲಿತ್ತೆ ಸೀದಾ ಬಲ್ಪೂಲಂದು ಮೆಲ್ಲ ದೆಪ್ಪುಡಿ ಚಿನ್ನಲ್ ಬಲ್ಪೂಲ್ ಗ್ಯಾರಂಟಿ ನಾನು ಚೈಂದ ಸೌಂಡ್ ಮಾಡ್ತಾ. ಸೊ ಅಲ್ಲ ರಿಯಾಕ್ಷನ್ ತಲೆ ಮೂಳೆ ತಗೊಂಡಿಲ್ಲ ಅಲ್ಲಿ ಗೊತ್ತಾ ಅಂತ ದೆಪ್ಪುಡು ಅಲ್ಪ ಪಡ್ರಿಂಗ್ ಈಸಿ ಅಪ್ ನಿಂತು ಅಲ್ಲಿ ಜೈದಿ ಉಂಡತ. ಸೊ ಬಂದು ಮುರ್ಚಲ್ಲಿ ಮೆಲ್ಲ ದೆಪ್ಪುಗ ಫ್ರೆಂಡ್ಸ್ ಆಲ್ರೆಡಿ ಅಲ್ಲ ರಿಯಾಕ್ಷನ್ ತಲೆ ತಿಳಿ ಎಣ್ಣೆ ಅಂತಂದಲೇ ಇರ್ತಾ ಒಂದಿಜ್ಜಿ. ಸೋನಾ ಬಲ ಕಟ್ಪಡ್ಗ ಬಲ್ದೆ ಕಟ್ಪಡ್ಗ ಈ ಸೋನು ಕಟ್ಪಡ್ಗ ಬಲ ಬತ್ತಾನ ಗುಡ್ಗಲತ್ತಿನ ತೂಕ ಅದು ಗುಡ್ಗಲತ್ತಿನ ಅಂದ ಇದಲ್ಲ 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 ಮಲ್ಲ ಕಂಟ್ರೋಲ್ ಬಿಟ್ಟು ಅಲ್ಪ ಜಾಗ ಅಲ್ಲಿಗೆ ಏನು ಚೈನ್ ಏನಿಗೆ ಇದೆ ಅದಕ್ಕೆ ಕನ್ಫ್ಯೂಸ್ ಅವನಿದೆ ಕಟ್ವಾಡ ನಿಜ ಚೈನ್ ಇದಲ್ಲ ತಾನೇ ಅಂದು ಕೀಜ್ಗಲ್ಲ ಇದಲ್ಲ ಕೀಜ್ಗಲ್ಲ
ಕಟ್ಕೊಂಡು ಇದು ಕಟ್ಟಿ ಬಾರಿದ್ದು ನೀರಲ್ಲಿ ನೀ ಬಂದ್ಬಿಟ್ಟ ಕಬ್ಬುಟ್ಟು ಕೂಡ ಅವೇ ಯಾನ ನಾನು ಬಂತ ಸೊ ಗಾಯಿ ಸಿಕ್ಕ ಸೋನು ಇಂಚಲ್ಲಿ ತನ ಬರ್ಪಿಚರ್ ಕಟ್ ಮಾಡಿ ಸೊ ಅಂತ ರೊಟ್ಟಿ ಕಂದೆ ರೊಟ್ಟಿ ಪಂಡಲ್ ಬರ್ಕೊಳ್ಬಾರ್ದು ಸೊ ಕಟ್ ಮಾಡಿ ಸುಂದರ ಬೇಗ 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 ಬಲ ಬಲ ಬೇಗ ಸುನು ನಾಯಿಗೆ ಎದುರು ಪಿಚ್ಚಿ ಬಸ್ಸಿಂದ ಈ ಪುಚ್ಚೆಲ್ಲ ನಾಯಿದ ಗರಟ ಆಯ್ತು ಬಲ ಬಾ ಬಾ ತಿನಾ ಯಾ ಪೋ ಯಾವ ತಿನ್ಕೋ ಅಲ್ಲೇ ಯಾನ್ ಇತ್ತಂದ ತಿನ್ಕು ಜೋಲೋ ಯಾನ್ ಕಟ್ ಪಡು ನನಗೆ ಗೊತ್ತಂತ ಸೊ ಯಾನ್ ಚಿಬತ್ತಿ ಬುಕ್ಕ ನಾನು ತಿನ್ಕು ತೂಲೆ ಬಟ್ ಅಲ್ಲಿ ಏನು ಚಾಲು ಇಲ್ಲ ಸೊ ಗಾಯ್ಸ್ ಏನಂತ ಚಾಲು ಇಲ್ಲ ಸೋನು ಓಡಿ ಪೋಯ್ದಂಗೆ ಗೊತ್ತಾ ಹೊಂದಿಚ್ಚೆ ಕಟ್ ಪಾಡ್ದಂಗೆ ಗೊತ್ತಾನತ್ತೆ ಸೊಂಚದ ಅಂತೇ ಅಂದುಲೆ ನಾಟಕ ಜಾಸ್ತಿ ಓವರ್ ಟೈಮ್ ಮಾಡ್ಕೋಚಿ ಬಲೈ ಮರಂದು ಇಡೋಪ್ಪ ಇಲ್ಲಾಗ ಬಲ ಬೇಗ ಬಲ ಸೊ ಗಾಯ್ಸ್ ಇಂಕ್ ಸೋನು ಅಂತ ನನ್ನ ಕೈ ತಿಕ್ಕಿಜಾಲು ಸೊ ಅವು ಇಪ್ಪಡು ಬೊಕ್ಕ ಅಂತೂ ಕೈ ನಂದು ಅದು ಬರ್ಪೋಲು ಗ್ಯಾರಂಟಿ ಬರಂದು ಇಪ್ಪುಜೋಲತ್ತ ಸೊ ತೂಕ ಬೊಕ್ಕ ಇಂಚಿನ ಪಂಡ ಕೋಡೆ ಅಮ್ಮನೊಟ್ಟಿಗೆನು ಒಂಚೂರು ಇಲ್ಲಕ್ಕೆ ಪೋದಿತ್ತೆ ಅವು ಲಾಗ್ ಮಲ್ಪರ ಇಜ್ಜಿ ಅಂಡ್ ಶಾರ್ಟ್ಸ್ ವೀಡಿಯೋ ಮಲ್ದೆ ಸೊ ನಿಗಳೊಟ್ಟಿಗೆ ಶೇರ್ ಮಲ್ಪೆ ಅಪ್ಪಾಗ ಯಾನು ಒಂಜಿ ಐಟಮ್ಗೆ ತೊಂದೆ ಕ್ಲಿಕ್ ತೋಚ್ಪೋಡಂದು ಇನ್ನೊಂದಿಲ್ಲ ಸೊ ಈ ವ್ಲಾಗ್ ಎಂಡ್ಗೆ ತೋಚ್ಪಾವ ಇನ್ನ ಬಂದು ಬೊಕ್ಕ ಫೈನಲಿ ಏನ ಡ್ರೀಮ್ ಅವು ಒಂಜಿ ಡ್ರೀಮ್ ಅಂತ ಕಂಪ್ಲೀಟ್ ಆಯ್ತು ನಿಕ್ಲಿಗೆ ಆಲ್ರೆಡಿ ಗೊತ್ತು ವ್ಲಾಗ್ರ ಸೊ ಒಂದು ಎನ್ನ ಕಿನ್ನರ್ ದಿಂಚಿಲ್ಲ ಆಸೆ ಇತ್ತಿನ ಅವಳ ಕೋಡೆ ಫಿನಿಶ್ ಆಂಡ್ ಸೊ ಅಂಚದೆ ಅನಿಕ್ಲಿಗೆ ಪನ್ ಪ್ಯಾನ್ ಬೊಕ್ಕ ಇನ್ನ ಪಂಡ ಈತ ಕ್ಲೀನಿಂಗ್ ಸ್ಟಾರ್ಟ್ ಮಾಡ್ಬೋಗ ಅವು ಇಂಕ್ ಓಲು ಒಂಚೂರು ಪೂತ ಒಂದುಂಡತ ಅಲ್ಪ ಮಸ್ತ್ ಗಲೀಜದ ಅವೇನು ಒಂಚೂರು ಹಿಂಗೆ ಅಲ್ಪ ಸೈಡ್ ಮತ್ತು ಕ್ಲೀನ್ ಮಾಡ್ತಾನೆ ಕ್ಲೀನ್ ಇಟ್ಕೊಂಡತ್ತ ಸೊ ಅಂಚದು ಹ್ಯಾಂಡ್ ಗ್ಲೌಸ್ ಪಡೋನಲ್ಲ ಈ ಹ್ಯಾಂಡ್ ಗ್ಲೌಸ್ ಓಲ್ತೊಂದು ಯೂಸ್ ಅಂತಂದಿಲ್ಲ ಇನ್ನು ಬೇಲೆದಲ್ಪ ಹ್ಯಾಂಡ್ ಗ್ಲೌಸ್ ಇತ್ತಂದ್ರೆ ಸುಮಾರು ವೇಸ್ಟ್ ಇತ್ತಂದು ಸೊ ಅಂಚದು ಇಲ್ಲ ಇತ್ತಲ್ಲ ಸೊ ದೇಗೆ ಯೂಸ್ ಮಾಡ್ಬೇಕು ಅಲ್ಪ ಪೂರ ಇನ್ನೇನು ಇಟ್ಕೊಂಡು ಪಂಡ್ರೆ ಅಪ್ಪಜಿ ಸೊ ಕೈಟ್ ಬರೀ ಕೈಟ್ ಮುಟ್ಟುನ ಮುಂದಪ್ಪ ಐಕ್ ಹ್ಯಾಂಡ್ ಗ್ಲೌಸ್ ಪಡೊಂಡೆ ಸೊ ಕ್ಲೀನಿಂಗ್ ಸ್ಟಾರ್ಟ್ ಮಾಡ್ಬೋದಾ ಬಲಿ ತುಳಿ ಗೈಸ್ ನೆಟ್ ತಿಂತುಳಿ ಒಂದು ಪೂತ ಒಂದು ಮತ್ತು ಗೊತ್ತೇ ಹಪ್ಪಿ ಮೂಡು ಬಂದು ಸೊ ನೆಟ್ ಪೂರ ಕ್ಲೀನ್ ಮಾಡ್ಬಿಡಿಂಕಿನಿ ಮೂಲ ಪೂರ ಫ್ರೆಂಡ್ ಪುಡಿ ಕ್ಲೀನ್ ಉಂಡು ನಮ್ಮನ ದಿನ ಹತ್ತು ಪೂರ ಮಾಡ್ಬೋದು ಸೊ ಇನ್ನು ಕಾಂಡೆ ಹತ್ತಿ ಜಗಲಿ ಬರ್ತೀನಿ ನಾನು ಸೊ ಮೂಲ ಕ್ಲೀನ್ ಇಟ್ಬಿಡುತ್ತಾ ಅಂಬಿಜಿನ ಸರಿ ಅಪ್ಪುಜಿ ತುಳಿ ಏನು ಮತ್ತೆ ಕ್ಲೀನ್ ಪುಚ್ಚಿ ತೂಚಲ್ಲ ಮೂಲೊಂಜಿ ಮೂಲಣಿ ಅದಕ್ಕೆ ದಿನ ಬೊಕ್ಕಲ್ಲೊಂಜಿ ರೆಡ್ ಬೊಕ್ಕಂಜಿಂಡು ಬಾಬುಗಿನಿ ಓಡಿ ಕೂತು ಗೊತ್ತಿಜಿ ಬೊಕ್ಕ ಸಿಕ್ಕಂಗಿನಿ ತೋಚ್ಪಾವೆ ಸೊ ನೀನು ಅವರ ಆಯ್ತು ಪಟ್ಟ ಕ್ಲೀನ್ ಮಾಡ್ತಂಗ ಇದು ಇಂಚು ಉಂಡದ ಬೊಕ್ಕ ಇಂಚು ಹಾಪುನಿ ಅನ್ಕಿ ತೋಚ್ಪಾವೆ ಸೊ ಕ್ಲೀನಿಂಗ್ ನಿಂತು ಸ್ಟಾರ್ಟ್ ಮಾಡ್ಬೋಗ ಸೊ ಗಾಯ್ಸ್ ಇದು ಒಂದು ಕಡೆ ಕ್ಲೀನ್ ಮಾಡಿ ತೊಂಬತ್ತಂಡ ಬೊಕ್ಕ ಫುಲ್ ಕ್ಲೀನ್ ಹಾಕೋಣ ಸೊ ಇಂಚಿ ಸೈಡ್ ಕ್ಲೀನ್ ಮಾಡ್ಕೊಂಬಕ್ಕ ಎಲ್ಲ ವೇಸ್ಟಿಂಗ್ பண்ணிட்டுண்டா ಇನ್ನು ಪೂರ ಅನ್ನೆಸೆಸರಿ ಇಟ್ಕೊಂಡು ಅವೇ ಮತ್ತೆ ಬುತ್ತಿ ಇದಕ್ಕೆ ಸೊ ಗಾಯ್ಸ್ ಟೂಲೆ ಅನ್ ಕ್ಲೀನಿಂಗ್ ಮಲ್ಪನ ಪೊರ್ತುಗೆ ಬೋಲ್ಲ ಬರ್ಸ ಬತ್ತನು ಓಡಿಗೆ ಅನ್ ಕ್ಲೀನ್ ಮಲ್ಪನ ಮಸ್ತ್ ಬೇಜಾರ ಒಂದೊಂದು ಕ್ಲೀನ್ ಮಲ್ಪರ ಮನಸ್ ಬತ್ತನಿ ಅಪ್ರೂಪ ಗೈಟೆಲ್ಲ ಇಂಚ ಕ್ಲೀನ್ ಬರ್ಸ ಬತ್ತಲ್ಲ ಇಂಚು ಬೊಂಗ ಅಪ್ಪನು ಗಾಯ್ಸ್ ಸೊ ಇಪ್ಪಲ್ ಗಾಯ್ಸ್ ನೆಕ್ಸ್ಟ್ ಟೈಮ್ ತುಕ ಬೆಳ್ಳಗ್ ಜೋರ್ ಬೊಲ್ಲ ಬರೋದು ಗಾಯ್ಸ್ ಜೋರ್ ಬೊಲ್ಲ ಸೊ ವಾಯ್ ಬೊಕ್ಕ ಒನಸ್ತ ಟೈಮ್ ಅಂಡ್ ಸೊ ಒನಸ್ ಮಲ್ಪರ ಮೂಡಿತ್ತೀಜ ಅಂಚದೆ ಅನ್ಕಾಂಡೆದ ಪುಳಿಯೋಗರೆ ಇತ್ತಂಡು ಅವೇನೇ ತಿಂಡೆ ಸೊ ಗೈಸ್ ಇನ್ನು ಒಂಜಿ ನಿಂಗಲುಂಟು ಹೋಮ್ ರೆಮಿಡಿ ನಾನು ಶೇರ್ ಮಾಡ್ಕೊಡೋದಿಲ್ಲ ಅವು ಇಂಚಿನ ಪಂಡ ಈ ಫುಲ್ ಫೇಸ್ ಪೂರ ಕ್ಲೀನ್ ಆರಿಗೆ ಎನ್ನ ಫೇಸ್ ಇದು ಕ್ಲೀನಿಕ್ ಬರ ಕಾರಣ ಅದಂಗೆ ಯೋಚನೆ ಅಂತಂದಿಲ್ಲರ ಸೊ ಯಾನ್ ಜಾಸ್ತಿ ಅದು ಅವೇನು ಯೂಸ್ ಮಲ್ಪನ ಸೊ ಅಂಚಾದ ನಿಂಗಲುಂಟು ಯಾನ್ ಶೇರ್ ಮಾಡ್ಬೇಕಂದು ನಿನ್ನೆ ಸೊ ಯಾನ್ ಮಸ್ತ್ ಸಮಯ ಅಂಡ್ ಅವೇನು ಯಾನು ರೆಫರ್ ಮಾಡ್ಬಂದೆ ಸೊ ಅದಕ್ಕೋಸ್ಕರ ಮದತೆ ಕೂತು ಇಂಕ್ ದೇಕ್ ಪಂಡ ಮೋನಿ ಕ್ಲೀನ್ ಉಂಡು ಆಲ್ರೆಡಿ ದೇಕ್ ಕೂಡ ಪಾಡ್ನು ಅಂತ ಏನಂದಿತ್ತೆ ಬಟ್ ಈ ಎರಡು ಮೂಜಿ ದಿನ ನಡ್ಬೇಕು ಇಂಕ್ ಈ ಬ್ಲ್ಯಾಕ್ ಡಾಟ್ಸ್ ಅದು ಮೊದಲು ತೋಚನದ ಬ್ಲ್ಯಾಕ್ ಡಾಟ್ಸ್ ಆತನ ಸೊ ಅವೇನು ಪೂರ ಅದೇ ಪೋಡತ್ತ ಅವೇನು ರೆಡ್ ಮಾತ್ರ ಬೊಕ್ಕ ಮೋನಿ ಫುಲ್ ಕ್ಲೀನ್ ಉಂಡೆನ ಸೊ ಅವೆಲ್ಲ ಇಪ್ಪರ ಬಲ್ಲಿ ಫುಲ್ ಮೋನಿ ಕ್ಲೀನಿಕ್ ಪೋಡು ಸೊ ಅಂಚದು ಅವೇನು ದೆಪ್ಪುಕ ಬಂದು ಇತ್ತು ಒಂಚೂರು ಹೋಮ್ ರೆಮಿಡಿಂದ ನಿಗಳೊಟ್ಟಿಗೆ ನಾನು ಶೇರ್ ಮಾಡ್ತಂದಿಲ್ಲ ಒಂದು ಫೇಸ್ ಪ್ಯಾಕ್ ಆಡ್ ಅಥವಾ ಫೇಸ್ ವಾಶ್ ಆಡ್ ಒಂದು ಪೂರ ಒಳ್ಳೆ ಯೂಸ್ ಮಾಡ್ಕೊಡೋದು ಇಜ್ಜಿ ನಿಕಲ್ತೆ ಅವೇನು ಪೂರ ಕೊರ್ದು ಕಾಸು ಕೊರ್ದು ಪೂರ ಟೈಮ್ ವೇಸ್ಟ್ ಮಾಡ್ಕೋರು ಅದಕ್ಕೆ ಯಾನು ಒಂಚು ಸಿಂಪಲ್ ಆತಿ ನಾನು ನಿಕ್ಲಿಗೆ ಒಂಚು ಹೋಮ್ ಟಿಪ್ಸ್ ಬಂತೆ ಅವೇನು ಮಲ್ಪಲೆ ಸಿಂಪ್ಲಿ ಆತಿ ಐಕ್ ಮತ್ತೆ ಕಾಸು ವೇಸ್ಟ್ ಮಾಡ್ತಿದ್ದು ದುಡ್ಡು ವೇಸ್ಟ್ ಮಾಡ್ತಿದ್ದು ಈಗ ಒಂದು ಮಲ್ಪುವರು ಐಕ್ ಮತ್ತೆ ಸ್ಪೆಂಡ್ ಮಲ್ಪುನ ಬುಡ್ದು ಬಿಡ್ಲೆ ಕಾಸು ಮತ್ತೆ ಆಯ್ನಾತು ಇಲ್ಲ ಹಿಡಿದು ಹೆಲ್ತಿ ಆದ ಹೆಲ್ತ್ ಟಿಪ್ಸನ್ನು ಇಲ್ಲ ಜಾಸ್ತಿ ಆದ ಮಲ್ತಂಡ ಇಂಚದು ಕಾಸ್ಲ ಸ್ಪೆಂಡ್ ಆಪುಂಡು ಕಮ್ಮಿ ಆಪುಂಡು ಕುಕ್ಕ ಹೆಲ್ತ್ ಎಲ್ಲ ಗುಡ್ ಇಪ್ಪುಂಡ ಸೊ ಅಂಚಾದ ನಿಂಗಲೊಟ್ಟಿಗೆ ಶೇರ್ ಮಾಡ್ಬಾ ಫಸ್ಟ್ ಇದು ಒಂದು ಬೌಲ್ಗೆ ಟರ್ಮರಿಕ್ ಪೌಡರ್ ಪತ್ತೊಂದು ಇಡ್ಲಿಕ್ಕೆ ಏತು ಪೋಲ ಆತ ಪತ್ತೊಂದು ಟರ್ಮರಿಕ್ ಪೌಡರ್ ಯೂಸ್ ಮಾಡ್ತಿನಂತ ನಮಗೆ ಎಡ್ಡೆ ಜಾಸ್ತಿ ಯೂಸ್ ಮಾಡ್ತಿನಂತ ಜಾಸ್ತಿ ಎಡ್ಡೆ ಬಟ್ ಮೀಡಿಯಮ್ ಯಾವು ಜಾಸ್ತಿ ಬರ್ಚು ಸೊ ಐಕ್ ಒಂಜಿ ತಿತ್ತೀನಿ ನಾನು ಹೊಡಿತದ್ದು ಬಟ್ ಅಲ್ದಿತ್ತೆ ಸೊ ಅವೇನು ರೆಡ್ ಅವೆಲ್ಲ ಮಿಕ್ಸ್ ಮಾಡ್ಬೋಗ ಫುಲ್ ತಿತ್ತೀನಿ ಒಂಜಿ ಮೂಲು ಹೊಡಿತು ಪಾಡ್ದೆ ಫುಲ್ ತಿತ್ತೀನಿ ಪಾಡಿನ ಅವಶ್ಯಕತೆ ಇಜ್ಜಿ ಒಂಚೂರು ಒಂತೆ ಪಾಡೊಂದು ಒಂದು ಅರ್ಧ ತಿತ್ತಿದಾದ ಪಾಡೊಂದು ಅವೇನಿತ್ತು ಫುಲ್ ಮಿಕ್ಸ್ ಮಾಡ್ಬೋಗ ಫುಲ್ ಮಂಜೊಂದಿಟ್ಟು ಮಿಕ್ಸ್ ಔಟ್
ಟರ್ಮರಿಕ್ ಪೌಡರ್ ಉಂಡತ ಐತೊಟ್ಟು ಫುಲ್ ಮಿಕ್ಸ್ ಆಡು ಗಂಟು ದಾಲಿಗೆ ಪರವಲ್ಲಿ ಕೈಟ್ ಯೂಸ್ ಮಾಡ್ಕೊಂಡು ಕೈಟ್ ಜಾಸ್ತಿ ಬ್ಲೆಂಡ್ ಹಾಕೊಂಡು ಈಜಿನ ಸ್ಪೂನ್ ಯೂಸ್ ಮಾಡ್ತಾನೆ ಸ್ಪೂನ್ ಉಟ್ಲ ಕ್ಲೀನ್ ಹಾಕೊಂಡು ಇಟ್ಟಾಂಡು ಯಾನಿತ್ತೆ ಫುಲ್ಲು ಫೇಸ್ದು ಇಂಚ ಅಪ್ಲೈ ಮಾಡ್ತೊಂದಿಲ್ಲ ಕೆತ್ತಿ ಇಂಕುಲು ಕೆಲವು ಜನ ವ್ಯಾಕ್ ಬೊಕ್ಕ ಕೆಲವು ಜನಕ್ಕೆ ಇಷ್ಟ ಇಪ್ಪುಜಿ ಕೆತ್ತಿ ತಿಂದ್ರೆ ಇಷ್ಟ ಇಪ್ಪುಜಿ ಕೆಲವು ಜನಕ್ಕೆ ಯೂಸ್ ಮಾಡ್ತಾರೆ ಇಷ್ಟ ಇಪ್ಪುಜಿ ಸೊ ಕೆತ್ತಿ ಬೊಕ್ಕ ಟರ್ಮರಿಕ್ ದಾತ್ ಎಡ್ಡೆ ಪ್ರಾಡಕ್ಟ್ ಓಲೆ ಇಜ್ಜಿ ಒಡ್ಡೆ ಐಟಮ್ ಓಲೆ ಇಜ್ಜಿ ಏನಪ್ಪ ಕೆತ್ತಿ ಗಲೀಜಾವು ನಿಕ್ಲೆಗ್ ಸ್ಮೆಲ್ ಬರು ಬಟ್ ಕೆತ್ತಿ ಮೋನೆಗೆ ಪೂರ ಮೊಕ್ಕ ಪಿಂಪಲ್ ಪೂರ ಇತ್ತಂಡ ಈ ಬೊಕ್ಕ ಟರ್ಮರಿಕ್ ಪೌಡರ್ ಲಾತೆ ಮೋನೆಗೆ ಪೂರ ದಾದನ್ನೆಲ್ಲ ಗಾಯ ಇತ್ತಂಡ ಅದು ಪಿಂಪಲ್ ಇತ್ತಂಡ ಪೂರ ಉರಿ ಬರ್ಬೋದು ಉರಿ ಬತ್ತದು ಅವು ಪೂರ ಅಡಿಗೆ ಕ್ಲಿಯರ್ ಆಪು ಪೂರ ಪಿಂಪಲ್ ಪೂರ ಇತ್ತನ ಐಟನೇ ಮುಂದಾಪು ನಾನು ಜಸ್ಟ್ ಇತ್ತೆ ಟರ್ಮರಿಕ್ ಪೌಡರ್ ಬೊಕ್ಕ ಕೆತ್ತಿ ಮಾತಾಡೋಂದೆ ಸೊ ಫುಲ್ ಇಂಚ ಫೇಸಿಗೆ ಅಪ್ಲೈ ಮಾಡ್ತಿಲೆ ಸೊ ಇತ್ತೆ ಯಾವು ಬೋಡಣ್ಣ ದಪ್ಪಡ್ಲ ನಿಗುಲು ಫೇಸಿಗೆ ಇಂಚ ಪಾಡೋನಲ್ಲಿ ಅಂಡೆ ಏನಿತ್ತೆ ಒಂಚೂರು ಅನ್ಮಲ್ತಿನ ತೆಳುವಂಡು ಸೊ ಇಂಚ ಬರ್ತಂಡ ಸೊ ದಪ್ಪಡ್ ಯೂಸ್ ಮಾಡ್ತಾನೆ ನಲ್ಲ ಟರ್ಮರಿಕ್ ಜಾಸ್ತಿ ಯೂಸ್ ಮಾಡ್ತಾನೆ ನೆಟ್ಟು ದಪ್ಪಡ್ ಫುಲ್ ಪಾಡಂಡ ಅವಳ ಕ್ಲೀನ್ ಆಪು ಮೋನೆ ಸೊ ಇತ್ತೆ ಪಾಡ್ದಿಯಾನು 5 ಮಿನಿಟ್ಸ್ ಅಂಡು ಅಂತ ಸೊ 5 ಮಿನಿಟ್ಸ್ ಆಯ್ಬೋಕ ಕುಡೋರ ಅವೇನಿ ಕುಡೋರ ಫೇಸಿಗೆ ಅಪ್ಲೈ ಮಾಡ್ತೇವೆ ದೇಪಂಡ ಒಂದಿತ್ತು ಪಾಡಿಯನ್ನು ತೆಳುವತ್ತಲ್ಲ ಸೊ ಆಯ್ತಾ ಮಿತ್ತು ಕುಡೋರ ದಪ್ಪಡ್ ಪಾಡೋಲ್ಲ ಫುಲ್ ಅವು ಅಡಿಗೆ ನುಂಗುದು ಆಯ್ಬೋಕ 10 ನಿಮಿಷ ಆಯ್ಬೋಕ ಫುಲ್ ಒಂದು ಪೂರ ನುಂಗುದು ಗಟ್ಟಿ ಆಯ್ಬೋಕ ಮುಲ್ಪ ಪೂರ ನೆಕ್ಸ್ಟ್ ಅವು ಬುಡೊಂದ ಕೊನೆಟ ಮತ್ತೆ ಐದು ಬೊಕ್ಕ ನಿಂಗೆ ನಾವು ವಾಶ್ ಮಾಡಿ ಪುಳಿ ಸೊ ಇತ್ತೆ ಒಂದು ಪಾಡಿ ಚೂ ತೆಳುವತ್ತನ ಸೊ ನೆತ್ತ ಮಿತ್ತೆ ಕುಡೋರ ಏನು ಅಪ್ಲೈ ಮಾಡ್ತೊಂಡೆ ಇತ್ತೆ ಕುಡೋರ ನೆತ್ತ ಮಿತ್ತೆಯನ್ನು ಅಪ್ಲೈ ಮಾಡ್ತೊಂಡಿಲ್ಲ ದಪ್ಪಡ್ ಸೊ ಇಂಕ್ ನೆಟೆ ಎರಡು ಪಿಂಪಲ್ ಇತ್ತನತ ಬ್ಲ್ಯಾಕ್ ಡಾಟ್ಸ್ ಇತ್ತನತ ಸೊ ಅವು ಮಸ್ತ್ ಇತ್ತು ಉರಿ ಬರೋಣ ತುಲೆ ನೆಟೆಲ್ಲ ಆತ ಒಂದು ಚಿಕ್ಕಿಂಗ ಗಾಯ ಇತ್ತು ನಾವು ಇತ್ತೆ ಮಸ್ತ್ ಉರಿ ಬರೋಣ ಇಂಕ್ ಉರಿ ಬತ್ತದು ಕಮ್ಮಿ ಆಪು ನಾವು ಪಕ್ಕ ಮಾತ್ರ ಯಾನು ಅವನೇನು ಮದು ಮಸ್ತ್ ಯೂಸ್ ಮಾಡ್ತೊಂದಿತ್ತೆ ಇತ್ತೆ ಮೋನ್ ಹಿಡ್ದಲ್ಲ ಪಿಂಪಲ್ ಇಜ್ಜಿ ಯೂಸ್ ಮಾಡ್ತೊಂದಿತ್ತಿಜ್ಜಿ ಇತ್ತೆ ಕೂಡ ಇನ್ನು ಯೂಸ್ ಮಾಡ್ತೊಂದಿಲ್ಲ ಮಸ್ತ್ ಮಾತ್ರ ಹೆಂಗೆ ಮಾತ್ರ ಬೆಸ್ಟ್ ರಿಸಲ್ಟ್ ಕೊಡ್ತುಂಡು ನಿಗಲು ಯೂಸ್ ಮಾಡಿದ್ರೆ ಇಂಕ್ ಅಲ್ಲೇ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡ್ತಿಲ್ಲ ಇಂಕ್ ಯಾನು ಒಂದು ಪನ್ಯ ಹೆಲ್ತ್ ಟ್ರಿಕ್ನಿಕ್ ಯೂಸ್ ಆಪುಂಡ ಇಜ್ಜ ಅಥವಾ ಯೂಸ್ ಮಾಡ್ತಾನಗಲು ಯೂಸ್ ಮಾಡ್ತದ ಐಬುಕ್ಕ ಇಂಕ ಎಂಚ ಒಂದು ರಿಸಲ್ಟ್ ಇಂಕ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತಿಲ್ಲ ಸೊ ವಯಸ್ಸಿದ್ದ ತೂಲೆ ನಿಮ್ಗೊಂದು ಬರೋನುಂಡು ಇಂಕ ಜಾಸ್ತಿ ಪತ್ರ ಒಂದು ಹೆಚ್ಚಿದೆ ಬಣ್ಣ ಮುಲ್ಪ ಪೂರ ಪಾತೆರ ನಿಡೆ ಪೂರ ಮೋನೆ ತುಂಬ ಗೊತ್ತಪ್ಪಲತ ಅವು ನಿಗಲು ಫೇಸ್ ಪ್ಯಾಕ್ ಯೂಸ್ ಮಾಡ್ತಂಗಲ್ಲ ಇಂಚಿನ ರಿಸಲ್ಟ್ ನಿಕ್ಲೆ ಕೊರ್ಪುನ ಅಂದತ್ತ ಬಟ್ ಕೆಮಿಕಲ್ ಒಂದು ಬಂದು ಪದ್ದು ಒಂದು ಮಂತಿಪ್ಪೇರು ಸೊ ಒಂದು ಹ್ಯಾಂಪನ್ನೆ ನಿಕ್ಲಿಗೂ ಹೋಮ್ ರೆಮಿಡಿ ಸೊ ಅಂಚದು ಆಯ್ನಾತ ನಿಗಲು ಹೋಮ್ ಪ್ರಾಡಕ್ಟ್ನ ಯೂಸ್ ಮಾಡ್ತದ್ದು ಫೇಸ್ ಪ್ಯಾಕ್ ಇಂಚ ಪೂರ ಯೂಸ್ ಮಾಡ್ತಲೆ ನಿಕ್ಲೆ ಬೆಸ್ಟ್ ರಿಸಲ್ಟ್ ಕೊಡ್ಕೊಂಡು ಬಂದ್ವೆ ಬೊಕ್ಕ ಒಂತೆ ಪೊರ್ತು ಒಂಚೂರು ನಲ್ಲ ಗಟ್ಟಿ ಅವ್ರು ನೆಟ ಪೂರ ನಲ್ಲ ಗಟ್ಟಿ ಅವರುಂಡು ನಲ್ಲ ಒಂದು ಫುಲ್ ಗಟ್ಟಿ ಆನೆ ಇಂಕ ಪಾತೆರಲ್ಲ ಆಪುಜಿ ಸೊ ಮೂಲಿತ್ತೆ ಫುಲ್ ಗಟ್ಟಿ ಒಂದು ಮುಂದೆ ಹೋಜಿನ ಫುಲ್ ಇತ್ತೆ ಗಟ್ಟಿ ಆತಂದ್ರೆ ಸೊ ಬೊಕ್ಕ ನಿಕ್ಲೆಗೆ ಗಟ್ಟಿ ಆಗೋದಿಕ್ಕ ಸೊ ಫೈನಲಿ ಗಾಯ್ಸ್ ಸಾರಿ ಇದು ಪಾತ್ರೆ ಒಂದಿಜ್ಜಿ ಸೊ ಫೈನಲಿ ಕಾಯಿಸಿತ್ತ ಕೂಡ ಫುಲ್ ಗಟ್ಟಿ ಅದನ್ನು ಏನು ಪಾತ್ರೆ ಒಂದಿಜ್ಜಿ ಸೊ ಅದು ಅಡ್ಜಸ್ಟ್ ಮಾಡ್ತಾನಲ್ಲ ಸೊ ನಾನು ಫುಲ್ ಫೇಸ್ ವಾಶ್ ಮಾಡ್ತಾನೆ ಬರ್ತದೆ ಮತ್ತೆ ಫುಲ್ ಫೇಸ್ ವಾಶ್ ಮಾಡ್ಕೊಂಡು ಮತ್ತೆ ಓಲಾ ಸಾಬೂನು ಯೂಸ್ ಮಾಡಿ ಬಂದೆ ಅಥವಾ ಓಲಾ ಏನು ಫೇಸ್ ವಾಶ್ ಯೂಸ್ ಮಾಡಿಜ್ಜಿ ವೈಟ್ ತೋಚರೆ ಅನ್ನೋದೆಲ್ಲ ಸಾಬೂನೆಲ್ಲ ಪರ್ದು ಮೊನಿದಿಕೊಂಡು ಬೈಜಿ ಸೊ ನ್ಯಾಚುರಲ್ ಅದು ನೀರು ಪರ್ದು ಮೊನಿದಿಕೊಂಡು ಬೈದ ಸೊ ಗೈಸ್ ರಿಸಲ್ಟ್ ಗೊತ್ತಾವನಂದ ಫುಲ್ ಕ್ಲೀನ್ ಆಯ್ತು ಮನೆ ಅಪಗದ ಬೋನಿದ ಒಂದಿಕ್ಲ ಇತ್ತದ ಬ್ರೈಟ್ ಆಗಿ ಮೊನ್ನೆಗ್ಲ ಇಲ್ಲೇ ವ್ಯತ್ಯಾಸ ಗೊತ್ತಾವನಂದ ಸೊ ಒಂದು 2 ಡಾಟ್ಸ್ ಉಂಡತ ಒಂದು ಎಲ್ಲಿದ್ದೀನಿ ಕಮ್ಮಿ ಹಾಕೊಂಡು ಕಮ್ಮಿ ಒಂದು ಪೋಪನ ಊರಿ ಬರ್ಬಿಡುತ್ತೆ ಸೊ ಒಂದು ಅಡಿಗೆ ಮೊದಲು ಸೊ ಎಕಡೆ ಎಂಕ ಪಾತ್ರ ಎಲ್ಲ ಒಂದಿತ್ತು ಸೊ ದಯಪಟ್ಟು ಮೂರು ಫುಲ್ ಗಟ್ಟಿ ಆಗಿತ್ತಲ್ಲ ಮೂರು ಬಾಯಿ ದಿಪ್ಪರ ಅಪ್ಪಜಿ ಸೊ ಫುಲ್ ಗಟ್ಟಿ ಆಂಡ ಫುಲ್ ಮೂರು ಫುಲ್ ಗಟ್ಟಿ ಅವು ಐದು ಬುಕ್ಕಂದು ಫೇಸನ್ನು ವಾಶ್ ಮಾಡ್ತದೆ ಐದು ಬೊಕ್ಕ ಒಂದು ತಿತ್ತಿಗೆ ಸ್ಮೆಲ್ ಇಟ್ಕೊಂಡು ಬೋರ್ಡ್ ನನಗೆ ಸಾಬೂನು ಬಾರ್ದು ವಾಶ್ ಮಾಡ್ಕೊಳ್ಳಿ ಇದು ಜಸ್ಟ್ ನಿಮಗೆ ಪೋಚ್ಕೋಸ್ಕರ ಫೇಸನ್ನು ವಾಶ್ ಮಾಡಿ ತುಂಬತ್ತೆ ಉಳ ಸಾಬೂನು ಯೂಸ್ ಮಾಡ್ಬಂದೆ ಸೊ ಇದು ನೆಕ್ಸ್ಟ್ ಏನು ಸಾಬೂನು ಯೂಸ್ ಮಾಡಿದ್ರೆ ಫೇಸ್ ವಾಶ್ ಮಾಡ್ತೀವಿ ಇಜಿನ ತೆತ್ತಿದ ಸ್ಮೆಲ್ ಅಂಚನ್ ಮೋನೆ ಹೊರಕೊಂಡು ಸೊ ಅಂಚದು ಈ ಹೋಮ್ ರೆಮಿಡೀಸ್ ನಿಮಗೆ ಇಷ್ಟ ಅಂತ ಏನು ಬೈ ಫ್ರೆಂಡ್ಸ್ ಪಕ್ಕ ಯೂಸ್ ಮಾಡ್ಕೊಳ್ಳಿ ಬೆಸ್ಟ್ ರಿಸಲ್ಟ್ ಕೊಟ್ಕೊಂಡು ಇದಕ್ಕೆ ಪೂರ ನೀವು ಕಾಸು ಸ್ಪೆಂಡ್ ಮಾಡ್ತಾರೆ ಜಾಸ್ತಿ ಅವಿ ಪೂರ ಸ್ಪೆಂಡ್ ಮಾಡ್ಕೊಂಡು ಕಮ್ಮಿ ಮಾಡ್ಕೊಳ್ಳಿ ದಯಪಟ್ಟು ಯಾನೇ ನಿಮಗೆ ಬೆಸ್ಟ್ ಎಕ್ಸಾಂಪಲ್ ಓಲ ಯಾನು ಫೇಸ್ ಪ್ಯಾಕ್ ಅವಳು ಫೇಸ್ ವಾಶ್ ಅವಳು ಅವೆಲ್ಲ ಯೂಸ್ ಮಾಡ್ಕೊಳ್ಳಿ ನ್ಯಾಚುರಲ್ ಅದು ಏನು ಇಂಚಿನ ಫೇಸ್ ಪ್ಯಾಕ್ ಏನು ಇಲ್ಲಡಿ ಮಾಡ್ಕೊಂಡು ಸೊ ಅಂಚದು ನಿಗುಲ್ಲ ಜಾಸ್ತಿ ಅದು ಇಲ್ಲಡೆ ಫೇಸ್ ವಾಶ್ ಫೇಸ್ ಪ್ಯಾಕ್ ಮತ್ತೊಂದು ಯೂಸ್ ಮಾಡ್ಕೊಳ್ಳಿ ಅಂತ ಸೊ ಈ ಹೋಮ್ ರೆಮಿಡಿ ನಿಮಗೆ ಇಷ್ಟ ಆದ್ರೆ ನಾನು ಸೊ ಇಷ್ಟ ಆದ್ರೆ ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂತ ಸೊ ಗಾಯ್ಸ್ ಈಗ ಟೈಮ್ ಬರ್ತದೆ 3:30 ಆತಲು ಇಂಕ ದಾದ ನಾನು ಇದ್ರ ಬರೋ ಸ್ಟಾರ್ಟ್ ಆತಲು ಸೊ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ವ್ಲಾಗ್ ಎಂಡ್ ಮಾಡ್ಕೊಡೋದು ಸೊ ಅಂಚಾಡು ಯಾಕಡೆ ಯಾನ್ ಬಂದಿದ್ದೆ ನನಗೆ ಒಂದು ಸ್ಪೆಷಲ್ ಐಟಮ್ ಕೋಡೆ ಪಸಂದ ಇದೆ ಬಂದು ಅವೇ ನನಗೆ ಪನ್ಪ ಯಾನಿನ ಬಂದು ಸೊ ಯಾನ್ ಪನ್ಯ ಐಟಮ್ ದಾದ ಪಂಡ ಎನ್ನ ಒಂದು ಮಸ್ತ್ ದಿನ ಬೊಕ್ಕ ಮಸ್ತ್ ಸಮಯ ಬೊಕ್ಕ ಆಸೆ ನಿಜ ಪಂಪ ಯಾನ ಈಗ ಮಲ್ಲಾಂಡಲ್ಲ ಸಿಲಿ ವಿಷಯ ಆಸೆ ನಂತ ಪಂಡ ಅವು ಒಂದೇ ಐಟಮ್ ಹುಡುಗ ಯಾನು ಆಸೆ ನಂತಿದ್ದೆ ಅವು ಏನ ಪಂಡ ಈಗ ಇದ್ದಿದ್ದು ಊಲೈಕ್ ಐಟಮ್ ಬುಚ್ಚಿ ಆಯ್ತು ಇದ್ಬಿಟ್ಟು ಸೊ ಇಂಕ ಇನ್ನರ್ ದಿನ ಆಸೆ ಇಂಕ ಅಮ್ಮದು ಬೆಕ್ಕೊಲ್ಲಿ ಪನ್ನಗ ಅಮ್ಮ ಅಪ್ಪಗೆ ಬೆಕ್ಕೊಳ್ಕೊಪ್ಪ ಇಷ್ಟು ಬೆಕ್ಕೊಳ್ತಾ ನಿನ್ನ ಮದ್ನೆ ಬೆಕ್ಕೊಳ್ಕ ಅಂತ ಇಂತ ಪಣ್ಣಿದ್ದಾರ ಸೊ ಮದ್ನೆಗೆ ಏನು ಮದ್ನೆ ಪುರ ಇಂಚ ಅಲ್ಲ ಕತೆ ಸೊ ಅಮ್ಮಗೆ ಬೆಕ್ಕೊರೆಗಾಯ್ತು ಸೊ ಫೈನಲಿ ಕೋಡೆ ಡ್ರೀಮ್ ಏನು ಕಂಪ್ಲೀಟ್ ಆಂದು ಅವು ಇಂಚಿನ ಪಂಡ
ಚೈನ್ ಕಾರ್ಗೆಜ್ಜ ಎನ್ನ ಫೇವ್ರೇಟ್ ಎಂಕ್ ಕಾರ್ಗೆಜ್ಜ ಪಂಡ ಮಸ್ತ್ ಮಸ್ತ್ ಇಷ್ಟ ಯಾನ ಸಿಲ್ಲಿ ಬಿಹೇವ್ ಮಾಡ್ತೇನೆ ನೆನರ್ಜಿ ಎಂಕ್ ನಿಜಲ ಎಂಕ್ ಕಾರ್ಗೆಜ್ಜ ಪಂಡ ಮಸ್ತ್ ಇಷ್ಟ ಅವಳ ಎಂಕ್ ಈ ಡಿಸೈನ್ ಇಂಚ ಡಿಸೈನ್ ಅಂದಾಗ ಫುಲ್ ಎಂಕ್ ಈ ಡಿಸೈನ್ಗೆ ಬರೋದಿತ್ತಂಡ ಫುಲ್ ಬೋರ್ಡ್ ಅಂಚಿನ ನಾನು ಇಷ್ಟ ಇತ್ತಂಡ ಬಟ್ ಐಕ್ ಮತ್ತೆ 8,000 7,000 ಪ್ರಕಾಣೊಂದಿಲ್ಲೇರು ಬಟ್ ಎಂಕ್ ರಿಟ್ಟಿನೇ 5,000 ಸೊ ಅಂಚದು ಯಾನ್ 5,000 ಅದು ಏಕೆ ತೊಂಡೆ ಐತೊತ್ತಿಗೆ ಮಂಜು ಬೊಳ್ಳಿದ ಇತ್ತನೇ ನನ್ನ ಬ್ಯಾಸ್ಲೆಟ್ ಬಟ್ ಮೊರಳಿ ನಾನು ಅದು ಮಿಸ್ ಅದು ಒಳಗಿಂತ ಸೊ ತಿಕ್ಕೊಂಡು ಬಟ್ ಇತ್ತೆಂಕ್ ಕತೆ ಆಸೆ ಅಂಡ್ ಒಂಚೂರು ಫಸ್ಟ್ ಅಲ್ಪ ಚಿಲ್ಲರೆ ಹೊರಿಡು ಸೊ ಐಕಾರ್ಗೆ ತೊಂಡೆ ಇಂದೆಲ್ಲ ಚೈನ್ ಏನ ಫೇವ್ರೇಟ್ ಚೈನ್ ಎಂಕ್ ಮಸ್ತ್ ದಿನ ಬುಕ್ ಹಾಕಿತ್ತು ಫೈನಲ್ ಏನ ಡ್ರೀಮ್ ಕಂಪ್ಲೀಟ್ ಆ್ಯಂಡ್ ರೆಡ್ಮಿ ಡ್ರೀಮ್ ಕಂಪ್ಲೀಟ್ ಆ್ಯಂಡ್ ಮಸ್ತ್ ಖುಷಿ ಆನಂಕ ಸೊ ಇತ್ತೆ ಕಾರಿಗೆ ಎಂತ ತೋಜು ನನಗೆ ತೋರಿಸ್ಪಾಗ ಸೊ ಗಾಯ್ಸ್ ಈ ವ್ಲಾಗ್ ನಾನು ಇಡಿಗೆ ಇನ್ ಮಾಡ್ತೊಂದಿಲ್ಲ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆತನ ಪಂದು ನಾನು ಇನ್ನೊಂದಿಲ್ಲ ಇನ್ನಿತ ದಿನಟ್ಟು ಬಸ್ಸವತ್ತದನ್ನ ಪ್ಲ್ಯಾನ್ ಪೂರ ಫ್ಲಾಪ್ ಅಂಡ್ ಈಜಿಂದ ಮಸ್ತ್ ವ್ಲಾಗ್ ಮಲ್ಪೊಡೊಂದು ಪ್ಲ್ಯಾನ್ ಪಾರ್ದಿತ್ತೆ ಬಟ್ ನೆಕ್ಸ್ಟ್ ವ್ಲಾಗ್ ಖಂಡಿತ ಯಾನು ಒಂಜಿ ಥ್ರಿಲ್ಲಿಂಗ್ ಆಯ್ನ ವಿಡಿಯೋ ನಿಕ್ಲಿನೊಟ್ಟಿಗೆ ಶೇರ್ ಮಲ್ಪುವೆ ಗ್ಯಾರಂಟಿ ಅಪ್ಲೋಡ್ ಮಲ್ಪೆ ಪಣೊಂದು ಈ ವ್ಲಾಗ್ ಇಡಿಗೆ ಇನ್ ಮಾಡ್ತೊಂದಿಲ್ಲ ಎನ್ನ ಏರ್ ಪೊಸತ್ ವ್ಲಾಗ್ ತಗೊಂಡಿಲ್ಲಾರು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಗೆಲ್ಲ ಫ್ರೆಂಡ್ಸಿಗೆ ಮತ್ತು ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಪಿರದ ವಿಡಿಯೋಗೂ ಮಸ್ತ್ ಜನ ಬೆಲೆ ಬುರ್ದಿತ್ತ ಪಂದು ಮಸ್ತ್ ಜನ ಸಪೋರ್ಟಿಂಗ್ ಅದು ಪಾತಿರ್ದಾರೆ ಥ್ಯಾಂಕ್ ಯು ಫಾರ್ ಯುವರ್ ಸಪೋರ್ಟಿಂಗ್ ಮಾತಿರಿಗ್ಲ ಥ್ಯಾಂಕ್ ಯು ಏರ್ ಮತ್ತು ಹಿಂಗೆ ಸಪೋರ್ಟ್ ಮಾಡಿ ಕಮೆಂಟ್ ಮಂದಾರೆ ಆಗಲಿ ಮಾತ ಥ್ಯಾಂಕ್ ಯು ನಿಗುಲ್ ಪನ್ಯ ಸಜೆಷನ್ ಮಾತೆ ನನಗೆ ತುಂಬ ಪನ್ನೊಂದು ಈ ವ್ಲಾಗ್ ಪನ್ನೊಂದಲ್ಲ ಸೊ ನೆಕ್ಸ್ಟ್ ಒಂಜಿ ಹೊಸತ್ ವ್ಲಾಗ್ ಪತ್ತೊಂದು ಬರ್ಪೆ ಅಂಚನೆ ಇನ್ನಿತ ವ್ಲಾಗ್ ನಾನು ಶೇರ್ ಮಂದಿನ ಹೋಮ್ ರೆಮಿಡೀಸ್ ನಿಗುಲ್ಲ ಇಲ್ಲಡೆ ಟ್ರೈ ಮಲ್ಪಲೆ ಎಂಚಾನ್ ಪನ್ನೆ ಹೆಂಗೆ ನೆಕ್ಸ್ಟ್ ವ್ಲಾಗ್ಡ್ ಕಮೆಂಟ್ ಮಲ್ಪಲೆ ಪಣ್ಣೊಂದು ಈ ವ್ಲಾಗ್ ಮಾತೆಲ್ಲ ತೂಪಿನ ಕ್ಲಿಗ್ ಮಾತಿರಿಗ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಪಣ್ಣೊಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್